ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಯಾನ ನಮ್ಮ ಊರ್ದ ತಿಂಡಿ ಕಪ್ಪರೊಟ್ಟಿನ ಮೂಜಿ ರುಚಿಟ್ಟು ಪಂಡ ಚಪ್ಪೆ ಖಾರ ತೀಪೆದ ಇತ್ತಿಡು ಮಲ್ಪುನೇನು ಚೋಜಾ ಒಂದಿರ್ಲೆ ಸುರೂಟು ನಮ್ಮ ಕಪ್ಪರೊಟ್ಟಿ ಮಲ್ಪುಗ ಕಪ್ಪರೊಟ್ಟಿ ಮಲ್ಪರೆಗೆ ಯಾನ 2 ಲೋಟದಾತ ಅರಿದೆ ತೊಂದೆ ಅರಿನ ನೀರಡು ಸರಿ ದೆಕ್ಕದ 5 ಗಂಟೆದ ಪೊರ್ತು ನನೆತದೀತೆ 5 ಗಂಟೆ ಆಯ್ ಬೊಕ್ಕ ಅರಿಕ ಒಂಜಿ ಗಡಿ ಪಿರೆದಿನ ತಾರೈ ಅರ್ಧ ಕಪ್ಪು ದಾತ ಉಪ್ಪು ಒಂಜರೆ ಕಿಂಜ ಚಮಚ ಉಪ್ಪು ಒಂಚೂರು ನೀರ್ ಪಾರ್ದು ಸಣ್ಣ ಕಡೆದೆ ಬಂದುಗು ಒಂಜಿ ಲೋಟೆ ನೀರ್ ಪಾರ್ದು ಶೋಕುಡು ಕಲಡಾದೆ ಬಂದ ನೀರಾರ ಬಲ್ಲಿ ಇಂಚ ದಪ್ಪಾದೆ ಉಪ್ಪೊಡು ನನ್ನ ಕಪ್ಪರೊಟ್ಟಿ ಮಲ್ಪುನ ಓಡುನು ಬೆಚ್ಚಾರದೈತೆ ಓಡು ಬೆಚ್ಚಾವನ್ ಬಂದಾಗ ಮೆತ್ತಡಿ ಎಣ್ಣೆ ತುದಿಪುಗ ಎಣ್ಣೆ ಹೆಚ್ಚಾಣನ್ ಎನ್ನಂಡ ಅವೆನು ಕುಂಟುಡು ಒಂಚೂರು ಒಚ್ಚಿದು ದೆಪ್ಪೊಲಿ ನನ್ನ ಒಂಜಿ ಮಲ್ಲ ಕೈಲಿ ಬಂದೋನು ಓಡುಗ ಪಾಡ್ದ ಐಕ ಬಾವಡಿ ಮುಚ್ಚಿದು ನೆನು ಬೆಯ್ಯರದಿಯೊಂದುಲ್ಲ ಒಂದು ಬೆಯ್ಯರೆಗೆ 1 ನಿಮಿಷ ದಾತ ಪೊರ್ತದೆತ್ತು ನೋಡು ಇತ್ತೆ ಮಿತ್ತಿಡು ಪುರ ಹೊಟ್ಟೆ ಬೂರ್ದು ದಾಲ ಬಂದದಲ್ ಕೆಜಿ ಒಂದು ಕಾಯ್ದುಂಡು ಒಂದೆಂದೆತ್ತು ಉಡ್ಕ 2ನೇ ಸರಿ ಕಪ್ಪರೊಟ್ಟಿ ಮೈಪೋಡ್ದುಂಬು ಓಡುನೋರ ಶೋ ಕೂಡ ಚಂಡಿ ಕುಂಟುಟ್ಟು ಒಚ್ಚಿದು ಐಕ ಬಂದ ಮೈತೊಂದುರ್ಲ ಯಾನು ತೂನು ಮೀಡಿಯಂಲ ಹೈತಲ್ಲ ಮಧ್ಯೋಡುದೀತೆ ನನ್ನ ಮಲ್ಪುನ ಕಪ್ಪರೊಟ್ಟಿಲೇಗೆ ಎಣ್ಣೆ ತೊದೆ ಪೊಡೊಂದಿಜ್ಜಿ ಕಾಲಿ ಚಂಡಿ ಕುಂಟುಡು ಒಚ್ಚಿಂಡ ಯಾವುಂಡು ಕಪ್ಪರೊಟ್ಟಿ ಮಿನಿ ಓಡುಡು ಲಕ್ಕೊಂದಿಜ್ಜಿಂದ ಎನ್ನಂಡ ಆದಾಗ ಬೊಡ್ರೆಂಡು ಒಂಚೂರು ಎಣ್ಣೆ ತೊದೆ ಪೊಲಿ ಇತ್ತೆ ನಮ್ಮ ಮೂಜಿ ಬಿದೊಟ್ಟು ಸುರುತ ಸಿಂಪಲ್ ಆದುಪ್ಪು ನಂಚಿನ ಕಪ್ಪರೊಟ್ಟಿ ರೆಡಿ ಆತುಂಡು ಒಂದೇನ ಚಟ್ನಿ ದೊಟ್ಟು ಇಚ್ಚಿಂದ ಕೈಪು ದೊಟ್ಟುಗು ತಿನ್ನೋಲಿ ಬಾರಿ ಶೋಕ್ ಹಾಕೊಂಡು ನನ್ನ ಖಾರ ಕಪ್ಪರೊಟ್ಟಿ ಮಲ್ಪರೆ ಕಪ್ಪರೊಟ್ಟಿನ ಕಿಂಜ ತುಂಡು ಲೆಕ್ಕ ತುಂಡು ಮಲ್ತದಿಯೊಂದುಲ್ಲ ಅರೆಪು ಮಲ್ಪರೆ ಒಂಜಿ ಗಡಿ ಪಿರೆದಿನ ತಾರೈ 5 ದಾಜಿ ಕೆಂಪು ಮುಂಚಿ ಒಂದು ಖಾರದ ಮಿತ್ತು ಡಿಪೆಂಡ್ ಹಾಕೊಂಡು ಒಂಜಿ ಮಲ್ಲ ಚಮಚ ಕೊತ್ತಂಬರಿ 1/4 ಕಿಂಜ ಚಮಚ ಜೀರಿಗೆ 1/4 ಕಿಂಜ ಚಮಚ ಮಂಜಲು ಬೋಡಿತ್ತಿನಾತ ನೀರ್ ಪಾಡೊಂದು ಸಣ್ಣ ಕಡೆದೆ ನನ್ನ ಒಂಜಿ ಬಣಲೆಡು ಒಂಜಿ ಕಿಂಜ ಚಮಚದಾತ ಎಣ್ಣೆ ಒಂಚೂರು ಸಾಸಿಮಿ ಪಾರ್ದು ಕಾಯರದಿತ್ತೆ ಸಾಸಿಮಿ ಪುಡಾವೊಂದು ಬನ್ನಾಗ ಒಂಜಿ ಸಣ್ಣ ಮೂಡ್ದಿನಂಚಿನ ನೀರುಳ್ಳಿ ಒಂಚೂರು ಬೇವರೆ ಪಾರ್ದು ಕಾಯರದಿತ್ತೆ ನೀರುಳ್ಳಿ ಕಾಯೊಂದು ಬನ್ನಾಗ ಒಂದೆಕ್ಕು ಕಡೆದೀತಿ ನಂಚಿನ ಅರೆಪುನು ಪಾರ್ದು 2 ಲೋಟೆ ನೀರ್ ಪಾರ್ದು ಅರ್ಧ ಚಮಚ ಉಪ್ಪು ಬೊಕ ಒಂಜಿ ತುಂಡು ಬೆಲ್ಲ ಪಾರ್ದೆ ಅರೆಪು ಕೊದಿಯೊಂಬೈದನ ನಾನು ಉಪ್ಪು ತುದು ಬೊಡ್ಡ ಅಡ್ಜಸ್ಟ್ ಮಲ್ತೊನೊಲಿ 3 ದೀತಿ ನಂಚಿನ ಕಪ್ಪರೊಟ್ಟಿನೊಂದೆಕ್ ಪಾರ್ದು ಮಿಕ್ಸ್ ಮಲ್ತದು ಆಜಿನ ಮುಟ್ಟನೇನು ಬೇಯ್ಪಾಗ ಪಂಡ ಒಂಜಿ 10 ನಿಮಿಷದ ಎತ್ತು ನೋಡು ಒಂದೇನು ಅದಾಗ ಮಿಕ್ಸ್ ಮಲ್ತೊಂದು ಉಪ್ಪುಲೆ ಅರೆಪು ಪೂರೈತೆ ಆಜೊಂಬೈದಂಡು ಖಾರ ಕಪ್ಪರೊಟ್ಟಿ ರೆಡಿ ತೀಪೆ ಕಪ್ಪರೊಟ್ಟಿ ಮಲ್ಪರೆ ಸುರುಟು ಕಪ್ಪರೊಟ್ಟಿನ ತುಂಡು ಮಲ್ತದು ದಿಯೊಂದುಲ್ಲ ನನ್ನ ಒಂಜಿ ಪಿರೆದಿನ ತಾರೈಗೆ 2 ಲೋಟೆ ನೀರ್ ಪಾರ್ದು ಕಡೆದು ಅರ್ತದೈತ ದನಿಪೇರ್ದೆತ್ತೊಂದುಲ್ಲ ದನಿಪೇರಿನ ಒಂಜಿ ಬಾಜೆ ನೋಡು ದೆದ್ದಿತ್ತೆ ನನ್ನ ಪೂಂಟಿದ ನಂಚಿನ ತಾರೈಗೆ ಒಂಚೂರು ನೀರ್ ಪಾಡೊಂದು 2 ಸುತ್ತು ತಿರ್ಗಾದು ದನಿಪೇರ್ದ ಲೆಕ್ಕನೆ ಪೂಂಟಿದು ನೀರ್ ಪೇರನ್ನು ದೆತ್ತದಿತ್ತೆ ನನ್ನ ದನಿಪೇರನ್ನು ಒಂಜರೆ ಕಪ್ ಬೆಲ್ಲ 1/4 ಕಿಂಜ ಚಮಚ ಉಪ್ಪು ಪಾಡ್ದು ಬೆಯ್ಯರದಿತ್ತೆ ಪೇರು ಮೀನು ಕಮ್ಮಿಯಿಂದ ಎನ್ನಂಡ ಅದ ದೀತಿ ನಂಚಿನ ನೀರ್ ಪೇರನೊಂದಕ್ಕೆ ಏತು ಬೋಡಾತುದು ಪಾಡೊನೊಲಿ ಪೇರಿತ್ತೆ ಕೊದಿದುಂಡು ಒಂದಕ್ಕೆ ನನ್ನ ತುಂಡು ಮಲ್ದಿತ್ತಿ ನಂಚಿನ ಕಪ್ಪರೊಟ್ಟಿನ ಪಾಡ್ದು ಮಿಕ್ಸ್ ಮಲ್ಪುಗ ಬೆಲ್ಲ ಬೊಕ ಉಪ್ಪುನ್ ತೂದು ಬೋಡಂಡ ಅಡ್ಜಸ್ಟ್ ಮಲ್ತೊಂದೆ ಒಂದನ ಆಜಿದ ದಪ್ಪ ಒಂದು ಬನ್ನ ಮುಟ್ಟ ಒಂದು ಕೊದಿಯಡು ಅದಗದಗೊಂದೇನು ಮಿಕ್ಸ್ ಮಲ್ತೊಂದು ಉಪ್ಪುಲೆ ಒಂದಿತ್ತೆ ದಪ್ಪ ಆತಂಡು ತೀಪೆ ಕಪ್ಪರೊಟ್ಟಿ ರೆಡಿ ನಮ್ಮ ಊರ್ದ ತಿಂಡಿ ಕಪ್ಪರೊಟ್ಟಿನ ಮೂಜಿ ರುಚಿಟ್ಟು ಟ್ರೈ ಮಲ್ತದು ಎಂಚಾತನಂದು ಕಮೆಂಟ್ ಸೆಕ್ಷನ್ ಪನ್ನೆ ರೆಸಿಪಿ ಇಷ್ಟ ಅಂಡ ವಿಡಿಯೋ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ದನಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಾಯ್.